ಯೇಸು ಕ್ರಿಸ್ತನ ಪುತ್ರಡು ಮಾತ್ರೆಗಳ ಸೊಮ್ಮೆಲು ಮತ್ತಾಯ ಬರೆತ ಸುವಾರ್ತೆ 12ನೇ ಸಂಧಿ ವಾಕ್ಯ 37-42 ಗುರ್ತವನ್ನು ಬಯಕಿನ ಯಹೂದ್ಯರು ಅಪಕ ಶಾಸ್ತ್ರಲೆಡ್ಲ ಪರಿಸಾಯರೆಡ್ಲ ಕೆಲವೇರು ಬೋಧಕ ನಿನ್ನಡೆದು ಆಪಿನ ಉಂಜಿ ಮಲ್ಲ ಕಾರ್ಯನ್ನು ತೂವೋಡು ಪಂದು ಯೇಸುಡ ಕೆನ್ನಗ ಯೇಸು ಅಕ್ಲೆಗು ಉತ್ತರ ಕುರಿದು ಪಂಡಿನ ದಾನೆಂದಂಡ ಹಾದಿರದಂಚಿತ್ತಿ ಹಾಲು ಸಂತಾನ ಮಾತ್ಕಾರ್ಯನ್ನು ತುವಡು ಪಂದು ಬಯಕೊಂಡು ಆಂಡ ಯೋನೇ ಪನ್ಪಿ ಪ್ರವಾದಿಡು ಆಯನ ಗುರ್ತೇನೆ ಅತ್ತಂದೆ ಬೇತೆ ಓಲ ಗುರ್ತು ನಿಕ್ಲೆಗ್ ತಿಕ್ಕಂದು ಪಂಡ ಯೋನೆ ಎಂಚ ಮೂಜಿದಿನ ರಾತ್ರಿ ಪಗಲು ಮಲ್ಲ ಮೀನಿದ ಬಂಜುದುಲೈ ಇತ್ತೆನ ಅಂಚನೆ ನರಮಾನಿ ಮಗೆಲ ಮೂಜಿದಿನ ರಾತ್ರಿ ಪಗಲು ಭೂಗರ್ಭದುಲೈ ಉಪ್ಪುವೆ ನ್ಯಾಯ ತಿರುಪುಡು ನಿನವೆ ಪಟ್ಟಣದಾಕಲು ಈ ಸಂತಾನದೊಪ್ಪು ಉಂತುದು ಮೋಕ್ಲೇನು ಅಪರಾಧಿಗಳು ಪಂದು ಪನ್ವೇರು ಅಕಲು ಯೋನೆ ಸಾರಿನ ಪಾತೆರೋತಿನ ಕೇಣ್ದು ಪಶ್ಚಾತ್ತಾಪ ಪಡೆಯರು ಆಂಡ ಮುಲ್ಪ ಯೋನೆಡ್ದಲ ಮಲ್ಲಾಯ ಉಲ್ಲೆ ತೆನಕಾಯಿ ದೇಶದ ರಾಣಿ ನ್ಯಾಯ ತೀರ್ಪುನಾಗ ಈ ಸಂತಾನದೊಟ್ಟುಗು ಉಂತುದು ಮೊಕ್ಲೇನು ಅಪರಾಧಿಗಳು ಪಂದು ಪನ್ಪಲು ಆಲು ಸೊಲೋಮಿನ ಗೆನೋನು ತೆರೆ ಎಂಡ್ರೆ ಭೂಮಿದ ಕಟ್ಟ ಕಡಡ್ದು ಬತ್ತಲು ಆಂಡ ಮುಲ್ಪ ಸೊಲೋಮನಡ್ಲ ಮಲ್ಲಾಯೆ ಉಲ್ಲೆ ಅಪ್ರಿಯರೇ ಇತ್ತದ ಕಾಲಡು ಜಿಂಜ ಪ್ರಾರ್ಥನಾ ಸಭೆಟು ಮಾತೆರ್ಲ ಕಾರ್ನಿಕೊಳ್ಳೇನು ಪಂಡ ಅದ್ಭುತ ಆವಡೊಂದೇ ಆಶೆ ಉದಾಹರಣೆಗೆ ಸೌಖ್ಯತೆ ಕೊಡು ಪರದೇಶಕ್ಕೆ ಪೋವರೆ ಪಾಸ್ಪೋರ್ಟು ವೀಸಾ ಆವಡು ಕೈಪತ್ತಿನ ವ್ಯಾಪಾರಡು ಎಡ್ಡೆ ಲಾಭ ಬರೋಡು ಜೋಕ್ಲೆಗಳ ಎಡ್ಡೆ ರಿಸಲ್ಟ್ ಬರೋಡು ಇಂಚನೆ ಪನೊಂದು ಪೊಂಡ ಮಲ್ಲ ಎಲ್ಲಿಷ್ಟೇ ಮಲ್ಪೊಡಾಪುಂಡು ಖಂಡಿತ ಅದು ಯೇಸು ದೇವರಿಗೂ ಒಂದು ಪೂರ ಮಲ್ಪರೆ ಸಾಧ್ಯ ಉಂಡು ಬೊಕ್ಕ ಒಂದೇನು ಮಾತ ಮಲ್ತಿದೇರಿ ಎಂದು ಬೈಬಲ್ ನಡೆ ಉಲ್ಲೇಖ ಮಲ್ತಿದೇರು ಯೋಹಾನೆ ಬರೆತ 20ನೇ ಸಂಧಿ ವಾಕ್ಯ 30-31 ಯೇಸು ನನ್ನಲ ಬೇತೆ ಏತೋ ಕಾರ್ನಿಕೊಳ್ಳನ್ನು ತನ್ನ ಶಿಷ್ಯರೇ ಎದುರುಡು ಮರ್ತಿದಿತ್ತೆ ಅವು ಈ ಪುಸ್ತಕಡು ಬರೆತಿಜಿ ಆಂಡ ಯೇಸು ದೇವರೇ ಮಗೆ ಆದೊಪ್ಪು ಕ್ರಿಸ್ತಿ ಪಂಡು ನಿಖಲು ನಂಬು ಲೆಕ್ಲೆಕ್ಲ ನಂಬುದು ಆಯಾ ಪುದರ್ದು ನಿಕ್ಲೆಗೆ ನಿತ್ಯ ಜೀವ ಉಪ್ಪು ಲೆಕ್ಲೆಗ್ಲ ಈತು ಮಾತ್ರ ಬರೆತಂಡು ಆಮೇನ್.